ರಿಪೇರ್ ಅಂದ್ರೆ ದುರಸ್ತಿ ಮಾಡೋದು. ಈಗ ಒಂದು ಸಾಮಾನ್ಯ ಕೆಟ್ಟೋಗಿರುತ್ತೆ ಮನೆಗೆ, ಎಷ್ಟೋ ಸಾಮಾನ್ಯ ಕೆಟ್ಟಿದಿರಲ್ವಾ, ಅದು ವಸ್ತು ಎಲ್ಲ ಕೆಟ್ಟೋದಲ್ಲ. ಯಾವ್ಯಾವ ವಸ್ತು ಕೆಟ್ಟೋಗುತ್ತೆ? ಯಾವ ಮಿಷಿನ್ ವಸ್ತು ಕೆಟ್ಟೋಗುತ್ತೆ? ಟೈಲರ್ ಕೆಟ್ಟೋಗ್ಬಿಡುತ್ತಾ? ಟೈಲರಿಂಗ್ ಮಿಷನ್ ಅಂತ ಹೇಳಿ, ಟೈಲರಿಂಗ್ ಮಿಷನ್ ಕೆಟ್ಟೋಗುತ್ತೆ. ಆಮೇಲೆ ಅದನ್ನ ದುರಸ್ತಿ ಮಾಡಿಸ್ತೀಯಾ. ಓಕೆ, ನೆಕ್ಸ್ಟ್ ಮತ್ತೆ what do you call it? Very good, everybody clap. Okay, go up. Okay, go up. ಗೋಲ್ಡ್ ಆದ್ರೆ ಬಂಗಾರ ತಟ್ಟಿಗೆ ಹೋಗ್ತೀಯಾ, ಮಣಿ ಸರ ಆದ್ರೆ ಏನ್ ಮಾಡ್ತೀಯಾ? ನೀನೇ ಕೊಡ್ಸ್. ವೆರಿ ಗುಡ್, ಕ್ಲಾಪ್ ಹಾಕಿ. ಇಲ್ಲಿ ನಾಡಾಡಿದೆ, ನೀನೇನ್ ಮಾಡ್ತೀಯಾ? ಪ್ಯಾಕೆಟ್ ಬಿಗ್ ಕ್ಲಾಪ್. Okay. ಟೂಲ್ಸ್ ಏನೇನ್ ಟೂಲ್ಸ್ ಇಟ್ಕೊಂಡಿದ್ಯಾ ಮನೆ? ಕ್ವಶನ್ 2 ಇರೋದು ಏನೇನು ಉಪಕರಣಗಳು, ಸಾಧನಗಳು ಯಾವಾಗಿದೆ? ಹ್ಯಾಮರ್. Very good. You say loud. Very good, everybody clap. Okay, go up. Go up. Next on who's? Very good, everybody clap. That's enough. Go ahead, go ahead. You don't. ಟೈಲರ್ ಅಂಗಡಿಗೆ ಹೋಗ್ತೀಯ ಬಟ್ಟೆ ಹಾಕ್ತು ಹೋದ್ರೆ ಅಂದ್ರೆ ಬೇರೆದೇ. ಚಪ್ಪಲಿ ಹೊಲ್ದೋದ್ರೆ ಎಲ್ಲಿ ತರಬೇಕು? ಚಪ್ಪಲಿ ಕೆಟ್ಟೋದ್ರೆ ಎಲ್ಲಿ ತರಬೇಕು? ಒಲಿಯ ಅಂಗಡಿ, ಅದು ಅಂಗಡಿ ಹೆಸರೇ ಇಲ್ಲ. ನಾನು ಅಲ್ಲಿ ಕೇಳಿದ್ರೆ ರಿಪೇರ್ ಶಾಪ್ ಅಂಗಡಿ, ಚಪ್ಪಲಿ ಅಂಗಡಿ, ಚಪ್ಪಲಿ ಒಲಿಯೋರ ಹತ್ರ ತಗೊಂಡೋಗ್ತೀವಿ ತಾನೆ. ಅದನ್ನ ಹೇಳು. ಆಮೇಲೆ ಮಿಕ್ಸಿ ಕೆಟ್ಟೋಯ್ತು, ಎಲ್ಲಿ ತಗೊಂಡೋಗ್ತೀಯ? ಎಲೆಕ್ಟ್ರಿಕ್ ಶಾಪ್. ಅಲ್ಲಿ ಎಲೆಕ್ಟ್ರಿಕ್ ಶಾಪ್ ಇಟ್ಕೊಂಡಿದ್ಯಾ? ಕೆಟ್ಟೋಗಿರೋ ಮಿಷಿನ್, ಮತ್ತೆ ಒಳ್ಳೆ ಎಲೆಕ್ಟ್ರಿಕ್ ಶಾಪಿಗೆ ಹೋಗ್ಬೇಡ. Okay, wait. You will not come. Go down. Where are you standing? There. Oh, okay, you stand. Okay, now you have the answer? Okay, tell me. A cobbler shop. Okay. A tailor shop. Okay, wait. You tell me. Cycle shop. Very good. Riku, you wanted to say something? ರಿಪೇರ್ ಶಾಪ್ಸ್. Okay, fine. Yeah. Electric shop. Okay, very good. Welding Sujan? shop. Huh? Welding shop. Very good. Welding Everybody clap for each other. Understood? Stand there. Now go. Ma'am, go next. Next two. Next answer 2. 6.
Ma'am, repairers.